ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಯಾನಿತ್ತುಲೆ ಇಲ್ಲಲ್ ಕ್ಲೋನುಲ್ಲೆ. ಪಂಡ ಕೆಲವು ವರ್ಷದ ಬುಕ್ಕ ಇಂಕ್ಲಿನಡ ಒಂಜಿ ಪಂಡ ಸೇಲ್ಸ್ ಮ್ಯಾನ್ ಬರೋನುಲ್ಲೆ, ಒಂಜ ಒಂಜಿ ಪ್ರಾಯದ ಒಂಜಿ ಅಂಕಲ್. ಪಂಡ ಎಂಕ್ಲ ಸಾಧಾರಣ ಎಲ್ಲಿ ಎಪ್ಪುನಗಣೆ ಆರು ಬತ್ತೊಂದು ಉಪ್ಪೇರು. ಪಂಡ ಒಂಜಿ ಪಂಡ ಒಂಜಿ ಫ್ಯಾಮಿಲಿದ ಒಂಜಿ ಮೆಂಬರ್ ಅಂತ ಪನೊಳಿ, ಪಂಡ ಸದಸ್ಯರು. ಪಂಡ ಕೆಲವು ಸರ್ತಿ ಮಾತಾ ಸೇಲ್ಸ್ ಮ್ಯಾನ್ ಬರ್ಪೇರು. ಅಂಡ ಎಂಕ್ಲೆಗ್ ಆತ್ ಮಲ್ಲ ಒಂಜಿ ವಿಶ್ವಾಸ ಅಂದ್ ತೋಜಿ. ಪಂಡ ಬೇರೆತಲೆ ಈತೆ ಮಧ್ಯಾಹ್ನ ಟೈಮ್ ಬರ್ಪೇರು. ಅಂಡ ಏರ್ಲಿಜ್ಜಿಂದ ಉಜ್ಜಾನ್ಲ ತುಲೆ ಒಂಜಿ ಮನೆ ಇಲ್ಲ ಒಂಜಿ ಒಂಜಿ ಬಿನ್ನೆರ್ ನಂಚನೆ. ಪಂಡ ಸೇಲ್ಸ್ ಮ್ಯಾನ್ ಬಿನ್ನೆರ್ ನಂಚನೆ ತೂಪುನಂಡ. ಇನಿ ಈ ಒಂಜಿ ಫಸ್ಟ್ ಟೈಮ್ ತುಲೈತೆ ಆರೈತೆ ಆರಡ ನಾವು ನಾನಾ ರೀತಿದ ಡ್ರೆಸ್ ಪೂರ ಉಂಡು. ನಿಗ್ಲೆ ಮಿನಿ ಓಲಾಂಡ್ಲ ಈ ಒಂಜಿ ಕಾಸರಗೋಡು ಅತ್ತಂಡ ಕುಂಬ್ಳೆ ಅತ್ತಂಡ ಬಂದ್ಯೋಡು, ಪುತ್ತೂರು, ವಿಟ್ಲ ಈ ಒಂಜಿ ಏರಿಯಾಡ್ ನಿಗ್ಲೆ ದತಾಲ ಡ್ರೆಸ್ದ ಒಂಜಿ ಐಟಮ್ ಬೋಡಿತ್ತಂಡ ಆರೆನ್ ಕಾಂಟ್ಯಾಕ್ಟ್ ಮನ್ಪೊಳಿ. ತುಲೆ ಆರಡ ನಾನಾ ರೀತಿದ ಕುಂಟುಗಳು ಪೂರ ಉಂಡು. ತುಲೆ ಇಲ್ಲಡೆ ಬೋಡಪ್ಪಣ ಪೊಂಜನಗಳೇ ಬೋಡಪ್ಪಣವು ಬುಕ್ಕ ಮಂದ್ರಿ, ಬುಕ್ಕ ಚಡ್ಡಿಗಳು, ಬುಕ್ಕ ಶರ್ಟ್ ಪ್ರತಿ ಒಂಜಿಲ ಉಂಡು, ಕಂಬೈಲ ಉಂಡು. ಪಂಡ ಎಂಚಂದ ಪಂಡ ರೀಸನೇಬಲ್ ರೇಟ್ ಆಗಲಿ. ಪಂಡ ರೇಟ್ ನಿಗ್ಲೆ ಮಾರ್ಕೆಟ್ ಏತುಂಡ ಐದು ಕಮ್ಮಿಗಾರು ಕೊರ್ಪೇರು. ಪಂಡ ಬುಕ್ಕ ಅರ್ನೊಂಜಿ ಎಲ್ಲೇ ಬಿಸ್ನೆಸ್ ಅತ್ತ. ಇಂಚಾದು ಏರಾಂಡ್ಲ ಪರ್ಚೆ ಮಿ ಪರ್ಚೇಸ್ ಮಿನಿ ಮನ್ಪೊಡುತ್ತಂಡ ಅರನ್ನ ಕಾಂಟ್ಯಾಕ್ಟ್ ಮನ್ಪೊಳಿ. ತುಕ್ಕ ಅರಡಂಚೂರು ನಮ್ಮ ಪಾತೆರ್ಗ. ಅಂಕಲ್, ಇತ್ತೆ ಈರಡ ದಾಯ್ತಪುರ ಐಟಮ್ಸ್ ಉಂಡು. ಐಟಮ್ಸ್ ಬಗ್ಗೆ ಪನ್ಲೆ ದಂಡದ ಈ ಒಂಜಿ. ವಾಯ್ಲ್ ಸೀರೆ ಉಂಡು, ಟಾಪ್ ಉಂಡು, ಬನಿಯನ್ ಉಂಡು, ಲುಂಗಿ ಉಂಡು, ಬೈರಾಸ್ ಉಂಡು, ಬರ್ಮುಡ ಚಡ್ಡಿ ಉಂಡು, ನೈಟಿ ಉಂಡು, ಟೀ ಶರ್ಟ್ ಉಂಡು, ಬೊಕ್ಕ ಪ್ಯಾಂಟ್ ಉಂಡು. ಐಟಮ್ ಊರೆಲ್ಲ ಉಂಡು. ಬೊಕ್ಕ ಜೋಕುನ ಐಟಮ್ ಎಂಕಲಡ ಉಂಡು. ಹೌದಾ? ತುಲೈತೆ ಈ ತಿರಿ ಈ ರೀತಿದ ಐಟಮ್ ಪೂರ ಉಂಡು ಕೇರಳ. ಪಂಡ ಆ ರೀತಿ ಸಾಧಾರಣ ಒಂಜಿ 30-35 ವರ್ಷ ಬುಕ್ಕ, 40 ವರ್ಷ ಮುಟ್ಟ ಬುಕ್ಕ ಬರೋದಿಲ್ಲ ಯಾರು. ಪಂಡ ಎನ್ನ ಸಾಲೆ ಪುಣ ಟೈಮ್ ಇಡು, ಪಂಡ ಒಂಜಿ 5ನೇ ಕ್ಲಾಸ್, 6ನೇ ಕ್ಲಾಸ್ ಏನು ಉಪ್ಪುನ ಟೈಮ್ ಇಡೆ ಆರು ಬರೋದಿಲ್ಲೇರು. ದಯಪಂಡ ಎಂಕ್ಲ ಪೊಪ್ಪ ಅಮ್ಮ ಉಪ್ಪುನ ಟೈಮ್ ಇಡೆ ಆರು ಈ ಒಂಜಿ ಸೇಲ್ಸ್ the business ಮಂತ ಒಂದು ಬರೋದಿಲ್ಲೇರು. ಆ ಟೈಮ್ ಎಂಚ ಎಂಕ್ಲ ಪೊಪ್ಪ ಪೂರ ಮಸ್ತ್ ಮಂದ್ರಿ ಅವಡು, ಆರೆಗ್ ಬೋಡಪ್ಪನ ಐಟಮ್ ಪೂರ ಆರು ದೆತ್ತೊಂತೇರು. ಸೊ ಇನೀತೆ ಆರು ಬತ್ತೇರು. ಅಂಚಾದ ಒಂಜಿ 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 ರಡ್ಡ್ ಮೂಜಿ ಡ್ರೆಸ್ನ ಪರ್ಚೇಸ್ ಮಂತೊಂದುಲ್ಲೇನು. ದಯಪಂಡ ಆರ್ನ ಅಂಚನೆ ಏಪೊಗ್ಲ ಬುಡಿರಪ್ಜಿ. ಸೊ ಇಂಕ್ಲಡ ಉಪ್ಪಡು ಇಜ್ಜಂದೆ ಪಡು ಒಂಜಿ ಎಲ್ಲಿ ಒಂಜಿ ಬಿಸ್ನೆಸ್ ಕೊರ್ಪುನಾರೆ. ಸೊ ಇತ್ತೆ ಎಂಚಂದ ಪಂಡತಲೆ ಈ ಒಂಜಿ ರೀತಿದಾರು ದಾಲ ವೆಹಿಕಲ್ ಇಜ್ಜಿ. ಆಂಡ ಆರು ತರಟೆ ದೆತ್ತೊಂದು ಬರ್ಪಣೆ. ಪಂಡ ಇಲ್ಲಿಲ್ಲಡೆ ತರಟೆ ತುಂಬೊಂದು ಪೋಪೆರ್. ಪಂಡ ಅಗ್ಲೆಗ್ ಪಣಿ ಕ ಇಂದುಲ ಉಂಡು. ಪಂಡ ಸೇಲ್ಸ್ ಮನ್ ಪಂಡ ಸಾಮಾನ್ಯ ವಿಷಯ ಅತ್ತ್. ಸೊ ತುಲೈತೆ ಈ ರೀತಿದ ಪೂರ ಐಟಮ್ಸ್ ಪೂರ ಉಂಡು. ಸೊ ಅಪ್ಪ ಯಾನಿನಿ ದಾಯ್ತ ದೆತ್ತೊಂದು ಪಂಡ ಎಂಕ್ ಎಂಕ್ ಬೋಡಾದ್ ಡ್ರೆಸ್ ದೆತ್ತೊಂದುಜ್ಜಿ. ಏನೊಂಜಿ ರಡ್ಡ್ ಮೂಜಿ ನೈಟಿ ದೆತ್ತೊಂದುಲ್ಲೈತೆ. ಸೊ ಇತ್ತೆ ಆರೆನ ಕಾಂಟ್ಯಾಕ್ಟ್ ಮನ್ಪೆರೆ ಓಡಾದೇನು ಆರ್ನ ನಂಬರ್ ಏನು ಪಾಡ್ಪೆ. ಸೊ ನಿಗ್ಲೆಗ್ ಡ್ರೆಸ್ ದಾಯ್ತಾನ್ಲ ಒಂಜಿ ಎಡ್ಡೆ ರೀತಿದ ಬೋಡಿತ್ತಂಡ ನಿಗ್ಲೆ ಆರ್ನ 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 ಕಾಂಟ್ಯಾಕ್ಟ್ ಮಂತದ್ದು ದೆಪ್ಪೊಳಿ. ದಾಯ ಪಂಡ ಆರೆಗ್ಲ ಒಂಜಿ ಅವೊಂಜಿ ಎಲ್ಪ್ ಆಪುಂಡು ಒಂಜಿ ನಮ್ಮನ ಈ ಒಂಜಿ ಎಲ್ಲಿ ಒಂಜಿ ವಿಡಿಯೋದ ಮುಖಾಂತರ. ಆ ರೀತಿ ಈ ಒಂಜಿ ದುಂಬುದ ಪೊರ್ತುಡು ಸೇಲ್ಸ್ ಮನ್ಪುಂಡ ಒಂಜಿ ಸಾಮಾನ್ಯ ವಿಷಯ ಅತ್ತು. ಪಂಡ ಇತ್ತದ ಜವನೇರ್ ಪೂರ ಅವಳು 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 ಉಂದು ಮಂತೊಂದು ಉಪ್ಪೇರು. ಪಂಡ ಬೇರೆ ತುಲೆ ಸಾಧಾರಣ ಒಂಜಿ ಈ ಒಂಜಿ ಇಲಿ ವಯಸ್ಸು ಇಡ್ಲ ಆರ ತರಟ್ಟು ದಿಡೊಂದು ಇಡೀ ಇಲ್ಲಿಡೆ ಪೋದು ಸೇಲ್ಸ್ ಮನ್ಪುಣ ಒಂಜಿ ವಿಷಯ ಪಂಡ ನಮಕೊಂಜಿ ಅವೊಂಜಿ ಆತೊಂಜಿ ಹೆಮ್ಮೆದ ವಿಷಯ ತೋಜುಂಡು. ಅಂಚಂತಲೇ ಈ ಒಂಜಿ ಇನ್ನೊಂದು ಈ ಒಂಜಿ ಡ್ರೆಸ್ ಏನು ಪರ್ಚೇಸ್ ಮಲ್ತುವೆ. ಪರ್ಚೇಸ್ ಮಲ್ತದ ಬುಕ್ಕ ಏನು ತಿಕ್ವೆ. ಇತ್ತದಳೆ ಫೈನಲ್ ಆದ್ ಎಂಕ್ಲ ಈ ಒಂಜಿ ರೀತಿದ ಒಂಜಿ ಪರ್ಚೇಸ್ ಮಲ್ತ. ಒಂಜಿ ರಡ್ಡ್ ನೈಟಿ, ಬುಕ್ಕ ರಡ್ಡ್ ಬೈರಸ್, ಬುಕ್ಕ ಒಂಜಿ ಕಂಬೈ, ಮೂಜಿ ನೈಟಿ ಪರ್ಚೇಸ್ ಮಲ್ತ. ಸೊ ಫೈನಲ್ ಆದ ತುಲೆ ಎಂಕ್ಲ ಅಂಕಲ್ ಇತ್ತೆ ಪಿದಡೊಂದುಲ್ಲೆರ್. ಆಗಲೇ ಆರೆಗಿತ್ತೆ ಒಂಜಿ ಕ್ಯಾಶ್ ಕೊರ್ದು ಅರಣ ಕಟ್ಪಡೊಂದುಲ್ಲ. ಸೊ ಇನಿತ್ತ ಬ್ಲಾಗ್ ಈ ರೀತಿ ಇರುತ್ತಂಡು. ದಯಪಂಡ ಒಂಜಿ ನಿಗ್ಲೆಗ್ ದಾಯ್ತಲ್ಲ ಇಂಚಿನ ಡ್ರೆಸ್ ಅತ್ತನ ದಾಯ್ತಲ್ಲ ಬೋಡಿತ್ತಂಡ ಆರ್ನ ಖಂಡಿತವಾದಲ ಇರು ನಿಗ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಆರೆಗ್ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಬಿಸ್ನೆಸ್ ಮಂತ್ ಕೊರ್ಲೆ, ಓಕೆನಾ? ಸೊ ಫೈನಲ್ ಆದ್ ದಾಯ್ತ ಪನಪುರ ಅಂಕಲ್? ಎಂಚ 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 ಆಪುಂಡು ಈಡೆಗಿತ್ತೆ ಇತ್ತೆ ಈತ ಸಮಯ ದುಃಖ ಬರ್ಪರತ ಮುಪ್ಪದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು? ಸಣ್ಣ ಪೂರ ಜನತೆಲ್ಲ ಗುರ್ತುಂಡು ಉಂಟು. ಹಾಂ ಹಾಂ ಊರೆಲ್ಲ ಕೇನುವೆರು, ಓಡೆ ಬೋದಿತ್ತಾರೆ, ಓಡೆ ಬೋದಿತ್ತಾರೆ. ಅಂಚ. ಅಂಚ ಅಕಲ್ನಡಲ ಎಡ್ಡೆಂದ ಆಪುಂಡು, ಪ್ರೀತಿ ಉಂಡು ಎಂಕಲೆಡಲ. ಅಂಚ ಅಕುಲು ಎಂಕಲಡ ಎಡ್ಡೆ ಪ್ರೀತಿ ಮಲ್ಪುವೆರ್. ಅಂಚ ಅಂಚಾದ್ ಎಂಕಲ ಮೂಡೊಂಜಿ ವರ್ಷ ವರ್ಷ ಬತ್ತೊಂದು ಉಪ್ಪು ಇಂಚ. ಆತೆ ನನ ಒಂತೆ ಸಮಯ ಬೊಕ್ಕ ಇಜ್ಜಿ ಎಂಕಲ ಬೊಕ್ಕ ನೆನಪು ಮಾತ್ರ ಇಂದ ಆತೆ ಆತೆ ಬೊಕ್ಕ ದಾಲ. ತುಲೆ ಆರ್ನೊಂಜಿ ಒಂಜಿ ಎಡ್ಡೆ ಒಂಜಿ ಪ್ರೀತಿದ ಪಾತ್ರ ಅಂತ ಪಂಡ ಆರ್ ತುಲೆ. ಪಂಡ ನಮಕುತೆ ಕೆಲವು ಸರ್ತಿ ಈ ಸೇಲ್ಸ್ ಮ್ಯಾನ್ ಅತ್ತನ ಮುಗ್ಲನ ತೂದನಗ ಒಂಥರ ಒಂಜಿ ಅಯ್ಯೋ ದೆಪ್ಪುಣ್ಣೆ ಬೋಡ್ಚಿ ಪೋಯಿ ಪೋಯಿ ಕಟ್ ಬೋಳೆ ಪೋಳೆ ಅಂತ ಪನ್ಪ ನಮ. ಪಂಡ ಕೆಲವೊಂಜಿ ಜನಕ್ಲಂಡ ಈ ವಿಲೇಜ್ ಬತ್ತಾನಗ ದಾನೆ ಪಂಡ ಎಂಕ್ಲೆಗ್ ಒಂಜಿ ತೂನಗ ಒಂಜಿ ಆಪುಂಡು ಇಂದು ಬೋಡ್ಚಿ ತನಗ್ಲೆಲ ಆ ಒಂಜಿ ವಿಶ್ವಾಸ ಒಂದು ಉಪ್ಪುಜಿ. ಪಂಡ ವಿಶ್ವಾಸ ಅಂದತ್ತು ಕೆಲವು ತೆಗಡಿತೆ ಮಾತ ದಿಕ್ಲ ಪ್ರಕರಣಗಳು ಆಪುಂಡು ಅತ್ತ ಅಂಚೆ ಇಂಚ ಅಂದ್. ಸೊ ಅಂಚನಗ ಜನಕ್ಲ ಮೆಂಟಾಲಿಟಿ ಇಂಚ ಉಪ್ಪುಂಡು. ಬಟ್ ಇಂಚ ಪರಿಚಯದ ವ್ಯಕ್ತಿಗಳು ಬಣ್ಣ ದಾನೆ ಪಂಡ ನಮಕ್ ಒಂಜಿ ಒಂಜಿ ಪರ್ಚೇಸ್ ಮಂತ್ ದೆಪ್ಪುಗ ಅಂದ್ ರೀತಿ ಖುಷಿ ಆಪುಂಡು. ಖುಷಿ ಆಪುಂಡು ಅಂಚ. ಎಡ್ಡೆ ಆಪುಂಡು, ಎಡ್ಡೆ ಬರ್ಪುಂಡು. ಸೊ ಫೈನಲ್ ಆದ್ thank you uncle, ಇರು ಬರ್ತನಾಯ್ತು. ಸೊ ಅಂಚಾದ ಇರೆ ಬತ್ತರ ಒಂಜಿ ಎಲ್ಲೆಡೆ ಒಂಜಿ ಪರ್ಚೇಸ್ ಎಲ್ಲ ಮಲ್ತ. ಸೊ ಇಂಥ ಬ್ಲಾಗ್ ಈ ರೀತಿ ಇತ್ತು. ಬಾಯ್ ಬಾಯ್ ತುಳೆ. ಅಂಕಲ್ ಪೇಮೆಂಟ್ ಅಂಕಲ್ ಒಂಜಿ ಬಿಲ್ ಕೊಡುಗೆ ಸಮಾರಂಭ ಅಂತದಲ್ಲ. ಓಕೆನಾ? Okay, bye bye.